ಹಾಯ್ ನಮಸ್ಕಾರ ಮಾತೆರೆಗ್ಲ ಎಂಚಲ್ಲಾರ್ ಪೂರ ಒಂಜಿ ಕುಕಿಂಗ್ ವ್ಲಾಗ್ ರೆಡಿ ಆಯಿನಿ. ಇನಿತ ಎಂಕಲ್ನ ರೆಸಿಪಿ ಚಿಕನ್ ಮಸಾಲಾ ಫ್ರೈ. ಎಂಕಲ್ ನೆಟ್ ದುಂಬು ಫಿಶ್ ಮಸಾಲಾ ಫ್ರೈ ಅಂದು ಪೂರ ಮಲ್ದ, ನಿಕಲ್ ಆಲ್ರೆಡಿ ಟೇಸ್ಟ್ ಮಲ್ದುಪ್ಪರ್. ಇನಿತ ಎಂಕಲ್ನ ರೆಸಿಪಿ ಚಿಕನ್ ಮಸಾಲಾ ಫ್ರೈ. ಒಂದು ಎಂಕಲ್ಲ ಫಸ್ಟ್ ಟೈಮ್ ಟ್ರೈ ಮಲ್ಪುನು. ಅಂಚ ಎಂಚ ಆಪುಂಡು ಏನಂದು ತೂಕ. ಮಾಸ್ಟರ್ ಶೆಫ್ ರೆಡಿ ಉಲ್ಲೇರು. ಶೆಫ್ನ ರೆಸಿಪಿ ಎಂಚ ಉಂಡು ಎಂಕಲ್ಲ ಗೊತ್ತಿಜ್ಜಿ. ತೂಕ ಇನಿ ಎಂಚ ಆಪುಂಡು ಟೇಸ್ಟ್. ಬೊಕ್ಕ ಎಂಕಲ್ನ ಟೇಸ್ಟ್ ತೂವರೆಲ್ಲ ಜೂನಿಯರ್ ಶೆಫ್ ರೆಡಿ ಉಲ್ಲೇರು. ಹಾಯ್. ಹಾಂ, ಇತ್ತೆ ತಿಂದ್ರೆ ಆತಜಿ, ರೆಡಿ ಆತಜಿ. ಓ ಹಾಂ, ತಿನ್ ಅಂದ್ ಎಂಕಲೆ ಮೂಜಿ ಜನ. ಅದು ತಿಂದ್ರೆ ಜನ ಇಜ್ಜೆರ್ಗೆನೆ. ತಿಂಡ್ರೆ ಜನ ಇಜ್ಜಿಗೆ. ಎಂಕಲೆ ಮೂಜಿ ಜನ, ಎಂಕಲೆ ಮೂಜಿ ಜನ ಉಪ್ಪುನು ತಿನರೆಗ್. ಅಂಚ ತೂಕ ಎಂಚ ಆಪುಂಡು ತೂದು ಪನ್ಪ. ಎಡ್ಡೆ ಆತಂಡಲ, ಎಡ್ಡೆ ಆತು ಜಿಡಲ ಪನ್ಪ. ಎಡ್ಡೆ ಆತಂಡ ನಿಕಲ್ಲ ಟ್ರೈ ಮಲ್ಪುಲೆ. ಅಂಚೆನೆ ಎಂಕಲ್ನ ವೀಡಿಯೋ ಅತ್ತಂಡ ಚಾನಲ್ ಫಸ್ಟ್ ಟೈಮ್ ತೂಪಿನಕಲ್ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಅಂಚೆನೆ ವೀಡಿಯೋ ಇಷ್ಟ ಅಂಡಲ, ಇಷ್ಟ ಆಯ್ಜಿಡಲ ಕಮೆಂಟೆಡ್ ಪನ್ಲೆ. ನನ್ನ ರೆಡಿ ಮಲ್ಪುಗತ. ರೆಡಿ ಮಲ್ಪುಗ chicken masala fry. Chicken masala fry special recipe ನೀತ. ಇತ್ತೆ ಇಂಗ್ರೀಡಿಯೆಂಟ್ಸ್ ದಾದ ಪೂರ ಬೋಡೊಂದು ಶೆಫ್ ಪನ್ಪೇರು. ನಮ್ಮ ಆಯ್ತು, 1.5 ಕೆಜಿದ ಕೋರಿದ ಮಲ್ತೊಂದಿಲ್ಲ. 1.5 ಕೆಜಿ, 1.5 ಕೆಜಿ ಕೋರಿ. ಪೆತ್ತ ಗೊತ್ತೇ ಮಾರ್ರೆ, ಹಾ. 1.5 ಕೆಜಿ ಕೋರಿ, ಟೊಮ್ಯಾಟೊ, ಕೊತ್ತಂಬರಿ ಸೊಪ್ಪು. ಟೊಮೆಟೊ ಐನ್ಗೆ ತಂದ, ಆಜಿ ನೀರುಳ್ಳಿ ಕಟ್ ಮಲ್ದಿದ್ದಾನೆ, ಸಣ್ಣ ಕಟ್ ಮಲ್ತದ. ಆಜಿ ಕಾಯಿ ಮುಂಚಿ ಬೆಳ್ಳುಳ್ಳಿ ಕಟ್ ಮಲ್ದಿದ್ದಾನೆ ಎಲ್ಲಿಯ. ಒಂಜಿ 12 ಎಸಲ್ ಮುಟ್ಟ ಶುಂಠಿ, ರಡ್ಡು ಲಿಂಬೆದ ರಸ. ಬೊಕ್ಕ ಮುಂಚಿದ ಮುಂಚಿದ ಪೊಡಿ, ಕೊತ್ತಂಬರಿ ಪೊಡಿ, ಗರಂ ಮಸಾಲ, ಬೊಕ್ಕ ಬಟರ್, ಬೊಕ್ಕ ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್, ಬೊಕ್ಕ ಉಪ್ಪು, ಬೊಕ್ಕ ಮಂಜಲ್ ಬೋಡು. ಆತೆ. ಆತೆ. ಆತಿತ್ತಂಡ. ಆತಿತ್ತಂಡ ಚಿಕನ್ ಮಸಾಲ ಫ್ರೈ ರೆಡಿ ಆಪುಂಡು. ಇತ್ತೆ ಫಸ್ಟ್ ಸ್ಟೆಪ್ ದಾದಿ ಮೇಡಮ್? ದಾದ, ಚಿಕನ್ ಮ್ಯಾರಿನೇಟ್ ಮಲ್ಪುಗ. ಮ್ಯಾರಿನೇಟ್ ಫಸ್ಟ್. ಸೊ ಮ್ಯಾರಿನೇಟ್ಗೆ என்ன ಪೂರ? ಫಸ್ಟ್ ಕೋರಿನ ಪಾಡೊಂದ ದಾದ ಹೆಚ್ಚು ಪಾಡೋದು ಹೆಚ್ಚಿನ. ಇತ್ತೆ ಮ್ಯಾರಿನೇಟ್ಗೆ ಫಸ್ಟ್ ಏನು? ಫಸ್ಟು ಉಪ್ಪು ಪಾಡುಗ, 3/4 ಸ್ಪೂನ್. ಒಂಜಿ ಅರ್ಧ ಸ್ಪೂನ್ ದಾತ್ ಮಂಜಲ್. ಅರಶಿನ. ಅರಶಿನ. ಓಕೆ. ರಡ್ಡು ಲಿಂಬುದ ರಸ, ಜ್ಯೂಸ್. ಬೊಕ್ಕ ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಒಂಜಿ 2 ಟೀ ಸ್ಪೂನ್ ದಾತ್. ಚೆನ್ನಾಗಿ ಮಿಕ್ಸ್ ಮಾಡಿ. ಮಿಕ್ಸ್ ಮಾಡಿ ಅಂತೆ. ಖಾರ ಪೂರ ಇತ್ತೆ ಪಾಡೊಂದು ಬೊರ್ಚಿ ನಮ್ಮ ಬೊಕ್ಕನೆ ನಮ್ಮ ನೆಕ್ ಮಸಾಲಾಗ್ ಮಸ್ತ್ ಪಾಡುವ. ಅಂಚ ನೆಕ್ ಖಾಲಿ ಇತ್ತೆ ಬಗ್ಗೆ ಪಾಡ್ನಿ ಮ್ಯಾರಿನೇಷನ್ ಅನ್ನ. ಒಂಜಿ ಅರ್ಧ ಒಂಜಿ ಗಂಟೆ ಪಾಡು. ಒಂಜಿ ಗಂಟೆ ಎತ್ತಂದ ಲಾಯ್ಕ. ಎತ್ತ ಟೈಮ್ ಜಾಸ್ತಿ ದೀಪ ಹಾತ್ ಎಡ್ಡೆ. ಮ್ಯಾರಿನೇಟ್ ಮಲ್ತದ ಸ್ಟಾರ್ಟ್ ಮಲ್ಪುಗ. ನಮ್ಮ ಇತ್ತೆ ಮಸಾಲ ಮಲ್ಪರೆ ನೆಕ್ ಬಟರ್ ಪಾಡ್ಗೈತೆ ನಮ್ಮ ಒಂಜಿ 2 ಸ್ಪೂನ್ ದಾತ್. ಯಾವುಂಡ 2 ಸ್ಪೂನ್? ಯಾವ ಇತ್ತ ಯಾವ ಚೂರು ಎಣ್ಣೆಲ್ಲ ಪಾಡ್ಬೇಕ. ಓಕೆ. ಮತ್ತೆ ಮೆಲ್ಟ್ ಆವಡ್ ಐಕ್ ಮತ್ತೆ ಮೆಲ್ಟ್ ಆಂಡ್ ಚೂರು ತಾರದನ್ನೆಲ್ಲ ಪಾಡ್ಗ. ಇತ್ತೆ ಎಣ್ಣೆ ಬೆಚ್ಚಾಂಡ್, ಎಣ್ಣೆಲ್ಲ ಬಟರ್ಲ ಪಾಡ್ನ. ಮತ್ತೆ ನೀರುಳ್ಳಿ ಪಾಡ್ಗ. ನೀರುಳ್ಳಿ ಸಣ್ಣ ಕಟ್ ಮಲ್ದಿ ಓಡ್ ನಮ್ಮ ದೆಪ್ಪ ನಾವು ನಮಗೆ ಮಸಾಲ ಫುಲ್ ಪೇಸ್ಟ್ ಲೆಕ್ಕ ಆವೊಡು. ಅಂದ್ರೆ ಕಡೇರೆ ಪೂರ ದಾಲ ಅದ? ಕಡೆಗೆ ದಾಲೇಜ್ ಇಂದೇನೆ ಪೇಸ್ಟ್ ಮಾಡೋದು. ಅದೇನೆ ಪೇಸ್ಟ್, ಬೇಯ್ತು ಬೇಯ್ತದ ಪೇಸ್ಟ್. ಬೇಯ್ತು ಬೇಯ್ತದ ಪೇಸ್ಟ್ ಆಲ್ಪೋಡು. ಓ. ಅಂತ ಫ್ರೈ ಆವಡೊಂದಿತ್ತೆ. ಫ್ರೈ ಆವಡತ್ತ. ಹಾಂ. ಓ ದಾದೆ ಪುಟ್ಟ? ಇರ್ನ ಹ್ಯಾಪಿ ಬರ್ಡೇದ ವೈಟ್ ಬರ್ಪುಂಡು ಅಂಚಿದಾನೆ. ಓ, ನಮ್ಮ ಚಾನಲ್ ಪುದರ್ದಾದೆ. ಓ, ಫ್ಲೇವರ್ಸ್ ಪರಿಕ್ರಮನೆ. ಹಾಂ. ಒಂದು ಸಾಂಚಿಕ್ಕನ ಹ್ಯಾಪಿ ಬರ್ಡೇ ದಾತೆ. ಹಾಂ, ಬರ್ಕೊಂಡಿತ್ತೆ ಅಂತಲೇ. ಎಂಕಲ್ನ ವಿಡಿಯೋ ಎಂಕಲ್ ಎಂಕಲ್ನ ಮಗೆ ತೂಪಿ ಖಾಲಿ ದಿನವಲ್ಲ. ದಿಯಲೆ. ಬರ್ಕೊಂಡಿತ್ತೆ ಇರ್ನ ಹ್ಯಾಪಿ ಬರ್ಡೇ ಅದ ಬರ್ಕೊಂಡು ಅದೇ ಅಂದೆ. ಹಾಂ ಹಾಂ, ಇಲ್ಲು ಮಿನಾಟಿ. ಹಾಂ. ಎಂಚ ಮಲ್ದಿ ನೀರು ಇಲ್ಲು ಮಿನಾಟಿ? ಅಂಚನೆ ಒಪ್ಪ ಏರ್ ಬಂತಿದ್ದೀರಿ ಡಾನ್ಸ್ ಮಂಪರೆ ಕೈ ಮಿಟ್ ಮಂಪದೆ. ಹಾಂ, ಬತ್ತನತೆ ಇರ್ನ ಹ್ಯಾಪಿ ಬರ್ಡೇದ ತೋಲೆ ಅವೇ ಬೊಕ ಇರೆನ್ ಟೇಸ್ಟ್ ತೂವರೆ ಲೆಪ್ಪುವ. ಓಕೆ. ಹಾಂ, ಇತ್ತೆ ಟಿವಿ ತೂಲೆ ಅವೇ. ಇತ್ತೆ ಬೇಗ ಬತ್ತನದ. ಇಜ್ಜಿ, ಸರಿ ಕಾಯ್ದಿಜ್ಜಿ, ಚೂರು ಕಾಯಿನಾತೆ ಒಂದಿತ್ತೆ ಸರಿ ಕಾಯ್ಡು ಐದು ನಮ್ಮ ಮೂನೆಲ್ಲ ಪಾಡ್ದನೆಕ್ ಬೆಳ್ಳುಳ್ಳಿ ಕಟ್ ಮಲ್ದಿತ್ತಿನ, ಶುಂಠಿ ಬೊಕ್ಕ ಕಾಯಿ ಮುಂಚಿ, ಆಚೆ ಕಾಯಿ ಮುಂಚಿಗೆ ತಂದ ನಮ್ಮ ಸಣ್ಣ ಕಟ್ ಮಲ್ದಿತ್ತ ಆಚೆ ಕಾಯಿ ಮುಂಚಿ. ಓಕೆ ಮೇಡಮ್. ಅನ್ನ ಒಂಚೂರು ನೆಕ್ ಉಪ್ಪುಲ ಪಾಡೋಡಿತ್ತೇನೆ. ಉಪ್ಪಾಂಡ ರಪ್ಪ ಕಾಯುಂಗೆ ನೀರುಳ್ಳಿ ಪುರ. ದಾದ ಪನ್ಪರು? ಅಂದಿಯೇ ರುಚಿಗೆ ತಕ್ಕಷ್ಟು ಉಪ್ಪು. ರುಚಿಗೆ ತಕ್ಕಷ್ಟು ಉಪ್ಪು ಹಾಕಿ, ಉಪ್ಪು ಕಸ ಮಾಡಬೇಡಿ. ಆಯ್ತು, ಗೊತ್ತು ನಂಗೆ. ರುಚಿಗೆ ತಕ್ಕಷ್ಟು ಪಾಂಡ ಉಪ್ಪು ಕಸ ಹಾಪುಜಿ. ರುಚಿಗದ್ದು ಜಾಸ್ತಿ ಪಾಂಡ ಉಪ್ಪು ಕಸ ಹಾಕಿದ್ದು. ನಾನು ನನ್ನ ಅಂತ ಬೇಯಲ್ಲ. ನನ್ನ ಸರಿ ಬೇಯೋಡು. ಬೇಯ ಸರಿ ಇಟ್ಟೆ. ಸರಿ ಇಟ್ಟು ಕಾಯೋಡು, ಬೇಯನ್ ಬಂದಿನ ಕಾಯಿನ ಕಾಯೋಡು. ದಾದಂತೆಲ್ಲ ಒಂದು ಜಾಪುಂಡು ಕಂಪ್ಲೀಟ್ ಬೇಯ್ತಂದಾತ. ಹಾಂ, ಎಡ್ಡೆ ಫ್ರೈ ಅನ್ ನನ್ನ ನೆಕ್ ಮುಂಚಿದ ಪೊಡಿ 5 ಸ್ಪೂನ್ ಗೆತ್ತೊಂದು. ಬೊಕ್ಕ ಖಾರ ಕಮ್ಮಿ ಅಂಡ ಬೊಕ್ಕ ಪಾಡೋಲಿ ಪಾಡ್ದವೇನು. ಕೊತ್ತಂಬರಿದ ಪೌಡರ್ 4 ಸ್ಪೂನ್ ಉಂಡು, ಅವೇನು ಪಾಡ್ಗ. ಗರಂ ಮಸಾಲ 3 ಸ್ಪೂನ್ ಪಾಡ್ದು ಮಿಕ್ಸ್ ಮಲ್ಪೊಡು ಸರಿ. ಬೊಕ್ಕ ನಾನು ಬೇಯೋದ? ಇಜ್ಜಿ, ಪೌಡರ್ ದಾದ ಬಯ್ಯರೆ ಪುಣ್. ನನ್ನ ನೆಕ್ ಒಂಜಿ ಅರ್ಧ ಲೋಟದಾತ್ ನೀರು ಪಾಡೋಡು. ಒಂಚೂರು ಕಾಯಿ ಅಡಡೆಗ್ ಒಂದು ಕಾಯಿನ ಬೊಕ್ಕ ಚೂರು ಪೊತ್ತಾಯಿ ಬೊಕ್ಕ ಟೊಮೆಟೊ ಪಾಡೋಡು ನಾನು. ಒಂದೇ ಗ್ರೇವಿ ಅದ. ಒಂದೇ ಗ್ರೇವಿ ಒಂದೆಟ್ಟು ಕೋರಿನ ಬೇಯ್ಪಾರೆ ನಮ್ಮ ಬೊಕ್ಕ ಟೊಮೆಟೊ ಪಾಡ್ದು ಟೊಮೆಟೊ ಫ್ರೈ ಆಯ್ನ ಬೊಕ್ಕ. ಹಾಂ, ಇತ್ತೆ ನನ್ನ ಟೊಮೆಟೊನ ಮತ್ತೆ ಟೊಮೆಟೊ ಕಟ್ ಮಲ್ದಿನ ಟೊಮೆಟೊ ನೆಟ್ ಪಾಡೋಡು. ಪಾಡ್ದು ಮುಂದಲ ಸರಿ ಫ್ರೈ ಆವಡು. ಫ್ರೈ ಪನ್ನ ಸರಿ ಕಾಯ್ದು ಪೇಸ್ಟ್ ಲೆಕ್ಕ ಆನ ಮುಟ್ಟ ಪುನಃ ಕಾಯಿ ಆವಡು. ಬೇಯ್ತು ಬೇಯ್ತದ ಅಡೆಗೆ ಪೇಸ್ಟ್ ಆವಡ. ಹಾಂ. ಬೇಯಡು ಸರಿ ಮಸಾಲ ಬೇಯ್ತಂಡು ಲಾಯ್ಕ್ ಎಡ್ಡೆ ಪೇಸ್ಟ್ ಲೆಕ್ಕ ಆಣಿತ್ತೆ. ನನ್ನ ನೆಕ್ ಮ್ಯಾರಿನೇಟ್ ಮಲ್ದಿದ್ದಿನ ಕೋರಿದ ಪೀಸ್ ಪಾಡ್ದ. ಓಕೆ. ಓಕೆ, ಪಾಡೋಡು. ಬೇಯ. ಬೇಯ್ಯಾರೆ ದೀವೋಡು. ಇತ್ತೆ ನೀರ್ದಲ್ಲ ಪಾಡರೆ ಬಲ್ಲಿ ನಮ್ಮ. ಆಯ್ತು, ನೀರು ಬಿಟ್ಟು. ಬಿಟ್ಕೊಂಡು ಕೋರಿದಾನೆ ನೀರು ಬಿಟ್ಕೊಂಡು. ಅವನು ಪೂರ ಪಾಡು ಪೂರ ಪಾಡು. ಪಾಡು ಮ್ಯಾರಿನೇಟ್ ಮಲ್ದಿನ ನೀರತ್ತ ಲಿಂಬುದ ರಸ ಬರತ್ತೀನಿ ನಾ. ಸರಿ, ಇವರ ಮಿಕ್ಸ್ ಮಲ್ಪುಗ ಮಸಾಲ ಒಟ್ಟುಗು ಮಿಕ್ಸ್ ಮಲ್ತದ್ದು ಕೋರಿನ ಬೇಯರೆ ದೀಕ. ನೆಕ್ಕು ಉಪ್ಪು ಪಾರ್ದನ್ನಮ್ಮ ಮಸ್ತ್ ಪಕ್ಕ ಉಪ್ಪು ಪುರ ನಾನು ಬೊಕ್ಕ ತುಕ್ಕ ಬೇಯ್ತಿನ ಬೊಕ್ಕನೆ ದಾದ ಪನ್ಪ. ಹಾಂ, ಎಂಚ ಪನ್ಪರ ಅಂಚ. ದಾದ ಪನ್ಪ. ತಿನ್ರೆ ಅಂತ. ತಿನ್ನರೆ ದಾನಿ ಹೂವಾಡಲ್ಲ ಇದಮುಟ್ಟ ದಹದನ. ಇಚ್ಚಪ್ಪ. ಅನ ತೂನಗ ಎಡ್ಡೆ ಬರುಂದಾಪು. ಅದ. ಹ್ಞೂ. ತೂಕ ಅಂತ ಬೇಗ. ಬೇಯ್ಯಾಡ. ಓ. ಕೊದ್ದನ್ನು ಬರನುಂಡು ಕೋರಿ ಬೇಯ್ದಿಜ್ಜಿ, ಸರಿ ಬೇಯನ್ನುಂಡು. ನನ್ನ ನಮಕ್ ಬೇಯ್ತಾ ಇರುವಕ್ಕ ಡ್ರೈ ಮಲ್ಪೊಡು ಫುಲ್. ಗೀ ರೋಸ್ಟ್. ಗೀ ರೋಸ್ಟ್ ಅತ್ತು, ಬಟರ್ ರೋಸ್ಟ್. ಒಂದು ಫುಲ್ಲು ನೀರು ಡ್ರೈ ಆಗೋದು. ಹ್ಞೂ, ಕೋರಿ ಫಸ್ಟ್ ಬೇಯಾಡು ಸರಿ ಬೇಯಿಚ್ಚಿ ಕೋರಿನ. ಸರಿ ಬೇಯಾಡ ಚೆನ್ನಂತೆ. ಉಪ್ಪು ಚೂರು ತೂಕ ಟೇಸ್ಟ್. ಕಸಿತ ಎಂಚ. ಉಪ್ಪು ಚೂರು ಕಮ್ಮಿ ಉಂಡು, ಚೂರು ಉಪ್ಪು ಪಾಡ್ಗ. ಉಪ್ಪು ಬಾಡ ಅಂದಾಜು ಉಪ್ಪು ಕಸಾಯಿ. ಚೂರು. ಉಪ್ಪು. ಖಾರ ಲೆಕ್ಕ ಉಂಡು ಅಂಡ ಹೋಯ್ತನ್ನ ಸರಿ ಯಾವದಾ? ಹ್ಮ್, ಹೌದು, ಸರಿ ಆಗ್ಬೇಕು. ಒಂಚ ತೋಜೊಂದುಂಡು. ಆತದಲ್ಲ, ಎಡ್ಡೆ ತೋಜುಂಡು. ಅವು ಸರಿ ಡ್ರೈ ಆವಡ್ ಬೊಕ್ಕ ಶೋಕ್ ತೋಜುಂಡ. ಲಾಗಿ ತೋಜುಂಡು, ಡ್ರೈ ಆವಡು ಅವು. ಈ ಅವು ಜನತೆ ಕೋರಿ ಬೇಯ್ತಿ ಬೊಕ್ಕ ಸಾರ್ದ dry ಲೆಕ್ಕ ಆವಡ್. ಆತುಂಡು. ಸಾರ್ದ ಲೆಕ್ಕ ಉಂಡು, ಬಣ್ಣ ಒಂಜಿ ಉಪ್ಪು ಲೆಕ್ಕ. ಹೌದು. ಅಂತ ಬೇಯ್ಯಾಡು ಬೊಕ್ಕ ತೂಕ ಅದ. ಹ್ಮ್. ಎಂತ ಆಯ್ತು? ಕೋರಿ ಬೇಯ್ತನ್ ನನ್ನ ಡ್ರೈ ಅಂಡ ಸರಿ ಡ್ರೈ ಆವಡು. ಕಂಪ್ಲೀಟ್ ಡ್ರೈ ಆವಡು. ಹಾ. ಫುಲ್ ಬಂದ ಫುಲ್ ಡ್ರೈ ಆವಡು, ಚೂರೇ ಚೂರು ನೀರು ಉಪ್ಪರೆ. ನೀರು ಉಪ್ಪರೆ. ಚೂರು ಬೋರ್ಡ್ ಉಪ್ಪುಲಿ ಪನ ಡ್ರೈ ಮಸಾಲ ಫ್ರೈ ಅದ, ಚೂರು ಮಸಾಲ ಲೆಕ್ಕ. ಒಂದು ಮಸಾಲ ಫ್ರೈ ಪನ್ನ ಡ್ರೈ, ಕಂಪ್ಲೀಟ್ ಡ್ರೈ ಆವಡು. ಮಸಾಲ ಡ್ರೈ ಪಂತಿನ ಫ್ರೈ ಪಂತಿನ. ಅಂದು. ಹಾ. ಆಂಡಲ್ಲ. ಓಕೆ, ಒಂಚೂರು ಫುಲ್ ಡ್ರೈ ಆವಡ್. ಹೌದು, ಆಡತ್ತ ಡ್ರೈ. ಡ್ರೈ. ಸಾಧಾರಣ- ಆನ್. ಸಾಧಾರಣ. ಚೂರು ಆವಡ್ ಕೂಡಲ್ಲ ಒಂತೆ ಚೂರು ಕಪ್ನದ ಟೇಸ್ಟ್ ಬಾರ್ ಲಾಯ್ಕ್ ಹಾಕೊಂಡು. ಅಂದ. ಹ್ಮ್. ಉಪ್ಪು ಕೂಡ ಸರಿ ಉಂಟು. ಉಪ್ಪು ಪ್ರಸಾರ ಇಂದು ಖಾರ ಇತ್ತೆ ಒಂಚೂರು ಜಾಸ್ತಿ ಉಂಡು, ಒಯ್ತನ್ನ ಕರೆಕ್ಟ್ ಅವು. ಈ ಎರೆ ಖಾರ ಕಮ್ಮಿ ಬೋಡಕ್ಲು ಒಂಚೂರು ಕಮ್ಮಿ ಬಾಡಂಡ ಎಡ್ಡೆ ಮುಂಚಿದ ಪೊಡಿ. ನಮ್ಮ ಒಂತೆ ಖಾರ ಜಾಸ್ತಿ ತಿಂತಿನ. ಕಲರ್ ಬೋರ್ಡ್ ಅಂಡಲ ಚೂರು. ಅವು ಕಾಶ್ಮೀರಿ ಚಿಲ್ಲಿ ಪೌಡರ್ ಓ ಪಾಡ್ಬೇಕಲ್ಲ ಕಲರ್ ಆರೆ. ಹ್ಮ್. ಓ ಪಾಡಲ್ ಕಲರ್ ಬ್ಯಾಗ್ ಟೇಸ್ಟ್ ಇತ್ತು ನಾನು. ಟೇಸ್ಟ್ ಇತ್ತಲ್ಲ. ಕಲರ್ ಉಂಡು ಇತ್ತಲ್ಲ ದಾದ. ತಿನ್ಕ ತಿನ್ಕ ಬೇಕಾದ್ರೆ ಟೇಸ್ಟ್. ಮತ್ತೆ ಯಾವಡ ಅಂದದ ಯಾವ ಯಾವುದೇ ಯಾವ ಶೋಕುಂಡು ಮಸಾಲ ಅಡ್ಡೆ ಬೈದದ ಮಸಾಲ ಒಂಚೂರು ತಿನ್ನಾಗ ತಿಕ್ಕೊಂಡೋಯ್ತು ಏನೋ ಅನ್ಪ. ಯಾವ ಒಂಚಲ್ಲ. ಯಾವ? ಕಂಚಿ. ತಿನ್ನ ಮುಟ್ಟ ದಾದ ತಿನ್ನ ಮುಟ್ಟ, ಕೆಲವು ಸಲ ತಿಂದ ಅನ್ ಕೂಡ ತಿನ್ನ ಮುಟ್ಟ ದಾದ ಅಪ್ಪನ್ಗೆ. ಈ ಹ್ಮ್. ಟೇಸ್ಟ್ ತೂಪೆ, ಟೇಸ್ಟ್ ತೂಪೆ ಅಂದು. ಒಂದರ ಕೆಜಿ ಅರ್ಧ ಕೆಜಿ ಖಾಲಿಯಾನ. ಹಿಂಗದ ಅಂದು ಯಾವ್ದ? ಯಾವ ನಾನು ಕೊತ್ತಿಮೀರಿ ಸೊಪ್ಪು. ಕೊತ್ತಿಮೀರಿ ಸೊಪ್ಪು ಹಾಕಿ ಏನಾದ್ರು ಕೊಡ್ ಬಂದು ಬಿಡಬೇಕು. ಹ್ಮ್. ಮಿಕ್ಸ್ ಮಾಡ್ಬೋದ ಕೊತ್ತಂಬರಿ ಸೊಪ್ಪು ಅದು. ನಮ್ಮ ಚಿಕನ್ ಮಸಾಲ ಫ್ರೈ ಸವಿಯಲು ಸಿದ್ಧ. ಹಿಂಗಾಗಿ ಬೈದ್ದೆ ನಿನ್ನ ಡೈಲಾಗ್ ಯಾಪಲ ಬರ್ಕೊಂಡು ಸವಿಯಲು ಸಿದ್ಧ. ಈ ಫಂಡ್ ದಾಂಡು ಇತ್ತೆ ಆತ ಜೊತೆ. ಸವಿಯಲು ಸಿದ್ಧ ಅಂಟುಲ ಇಂಚ ತೋಜುಂಟುಲಗೆನ. ಹ್ಮ್. ವಾವ್. ವಾವ್. ತಿನ್ನದ ತಿನ್ಕ ತಿನ್ಕ. ಮಾತೆಟ್ಲ ಸೇಮ್ ಎಡ್ಡೆ ಹಾಕಿಚ್ಕೋಕ. ಅದು ಸ್ಕ್ರಿಪ್ಟ್ ಒಂಚೂರು ಚೇಂಜ್ ಇರ್ಬೋದು. ಚೇಂಜ್ ಇರ್ಬೋದು. ವಾವ್. ತಿನ್ಕತ ನಾನು. ಹ್ಮ್. ದಾದ ಮಲ್ತಂದಲ್ಲ ಟೇಸ್ಟ್ ಎಡ್ಡೆನೆ ಬರ್ಪುಂಡು. ಹೆಚ್ಚಿನ ಖುಷಿ ಆಪಿ. ತನ್ನ ಬಣ್ಣಿಸಬೇಡ. ಬೊಕ್ಕ ಪನ್ ಗೊತ್ತುಜ್ಜಾ? ಆತ ಆತೆ ನಿಕ್ಕ ಅವೇ ಈ ಮಲ್ತಿನ ಈ ಪುಗರುನ್ ಮಾರೆ. ಇದಕ್ಕೆ ಎಡ್ಡೆ ಸತ್ಯ ಬನ್. ಅತ್ತ ನಿಕ್ ಬೇಜಾರಾಪುನ. ಯಾವ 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 ನಿನ್ನ ಮೋನೆ ಅಂಚ ಬರ್ತೀನಿ. And ready and full complete dry. Dry and chicken masala ಸವಿಯದ fry. ಸಿದ್ಧ ಆತಂಡು ಚಿಕನ್ ತಿನ್ಕಾದ? ಮಸಾಲ ಫ್ರೈ. ನನ್ನ ಟೇಸ್ಟ್ ತೂಕ ಇನಿ, ತಚ್ಚುನ ಟೇಸ್ಟ್ ತೂಪಿನ ಎಕ್ಸ್ಪ್ರೆಷನ್ ತೂಕ. ಚೂ ಬೊಚ್ಚಿಗೆ. ಬರ್ಚಿಯ ತಚ್ಚು ಟೇಸ್ಟ್ ತೂಕ. ಟೇಸ್ಟ್ ತುಪ್ಪ. ವಾವ್, ತೊಚ್ಚು ಮುಲ್ತಲೆ. ಚಿಕನ್ ಮಸಾಲ ಫ್ರೈ. ಎಂತ? ಸೂಪರ್. ಈ ಮಲ್ಪುನ ಈ. ಈ ತಿನ್ ಗೊತ್ತಾಗ. ತಚ್ಚು ತಿನ್ನು, ತಚ್ಚು ಟೇಸ್ಟ್ ತೂದು ಪನ್ನೆ ಎಂಚಾತನಂದು ಕೊಕ್ಕ. ಚಿಕನ್ ಮಸಾಲ ಫ್ರೈ ಎಂಚಾತನ ಬರ್ಚೆ ಆಯ ಬರ್ಚಿಗೆ ಆಯ. ಆಯ ಬೊಚ್ಚಿಗೆ ಆಯ ಗಿಜ್ ಆಯ ಡಾಕ್ಟರ್ ಅಶೋಕ್ ಕುಮಾರಪ್ಪ ನೋಡುತ್ತೆ ಆಯ್ ತಿನ್ಪುಜೆನ್ ते ಖಾರ ಸರಿ ಅಣಿ ಹೋಯ್ತು ನೋಡಿದ್ದೆ ಅದ ಎಂಚಾತು. ಹ್ಮ್. ಹ್ಞೂ ಬನ್ನೇನ ಬನ್ ಬಾಯ್ ಬನ್. ಹೂಗೆ ಎಂಗಂದು ಬಾರಿ ಶೋಕ. ಹ್ಮ್. ಡಿಫ್ರೆಂಟ್. ಲಾಕ್ ಆತನ. ಯಾಪಲ ಸೇಮ್ ತಿನ್ಪಿನಿ ಅಂತ. ಒಂದು ಡಿಫ್ರೆಂಟ್ ಟೇಸ್ಟ್. ಲಾಯ್ಕ್ ಆತು. ಹೌದಾ? ಹ್ಞೂ. ಪಕ್ಕಿಲ್ ಮೂಜಿ, ಓ ಪಕ್ಕಿಲ್ ಮೂಜಿ ಗಸಿನಕ್ಕಗೆ ಆಯ್ತಾ ಮಸಾಲ? ಹ್ಞೂ. ಹ್ಮ್, ಡಿಫ್ರೆಂಟ್ ಉಂಡದ. ಬಾಲ್ ಲಾಯ್ಕ್ ಆತು. ಮಸ್ತ್ ಪನ ಮಸ್ತ್ ಶೋಕ್ ಅಪ್. ಈಸಿ ರೆಸಿಪಿಲ, ಐಟಮ್ ಲದಲ್ಲ ಜಾಸ್ತಿ ಬೋಡುಂದಿಜ್ಜಿ ಮಲ್ಪರೆ. ಬೇಗ ಲಾಪುಂಡು. ಫ್ರೈ ಮಲ್ಪುನನೆ ಒಂತ ಟೈಮ್ ದೆತ್ತೊನು. ನೀರುಳ್ಳಿ, ಟೊಮೆಟೊ ಪೂರ ಸರಿ ಪೇಸ್ಟ್ ಆರೆ ನಮ್ಮ ಕಾಯವನ. ಹೌದು, ಬಾರ್ ಲಾಯ್ಕ್ ಆಪುಂಡು ಗ್ರೇವಿ ಲಬ್ಬುರ. ಎಂಚಾತ್ನು? ದೊಡ್ಡ ದಿಂಗು ಅದ ತಿನ್ನಾಗ ಯಾನ್ ಪನ್ನಾನೆ ಆಸೆ ಹಾಕು ನಾನು ತಿನ್ಕ ತಿನ್ಕ ಅಂತ. ಎಂಕಿದ್ದೀರಲ್ಲ, ಮಸ್ತ್ ಲಾಯ್ಕ್ ಆತುಂಡು ತಿಂದ್ರೆ. ಟೇಸ್ಟ್ ಬಾರ್ ಲಾಯ್ಕ್ ಆತುಂಡು, ಸೂಪರ್, ನೆಕ್ಸ್ಟ್ ಲೆವೆಲ್ ಅತ. ಸೂಪರ್ ಅತ ಆತು ಪೂರ. ಬೋಡು ಬೊಕ ಲಾಯ್ಕ್ ಆತು ಜಾಯ್ಜಿರಲ್ಲ. ಎಕ್ಕಡೆ ನಿಕ್ಕೆ ಡೌಟ್ ಇತ್ತು ಜೈನ್ ಚಾಪುಂಡು ದಾದ ಪಾಡಂದು. ಅಂದ್, ಲಾಯ್ಕ್ ಆತುಂಡು ಮಾತ್ರ ಟೇಸ್ಟ್. ತಚ್ಚು ಬೊರ್ಚಿಗೇನಿ ಮೂಡಿಜ್ಜಿ ಹಾಯಾಗಿ ತಿನ್ಪಿನ. ಅದೇನ ಫೇವ್ರೇಟ್ ಕೊಕ್ಕ ಮಾಸ. ಆಯ್ ಸೂಪರ್ ಪಂಡ್ರತ್ತೆ ಸರಿ ಕಲ್ದೆ ಅತೆ ತಚ್ಚು. ಅಂದಪ್ಪ. ತುಗೆ ಎಂಜ ಮಲ್ಪುನು ಸೂಪರ್ ಮರ್ಚ ಆದ ನೀನು ಮೂಡು ಡಿಜ್ಜೆ ಅಂಜ ಬಾರಿ ಲಾಯ್ಕ್ ಆತನ್. ನಿಕಲ್ಲ ಟ್ರೈ ಮಲ್ಪುಲೆ ಒಂದು. ಖಾರ ಪೂರ ನಿಕಲೆಗ್ ಅಂದಾಜಿ ಜಾಸ್ತಿ ಬೋಡಂಡ ನನಲ ಮುಂಚಿದ ಪೊಡಿ ಪೂರ ಜಾಸ್ತಿ ಪಾಡ್ದು ಮಲ್ಪೊಲಿ. ಕಮ್ಮಿ ಬೋಡಂಡ ಕಮ್ಮಿಲ. ಒಂದು ಕರೆಕ್ಟ್ ಉಂಡು ಎಂಕುಲು ಪಾಡ್. 4 ಚಮಚ ಬೋಡು. ಕರೆಕ್ಟ್ ಉಂಡು. ಬೊಕ್ಕ ಅಂಚನೆ ಕಲರ್ ಬೋಡಂಡಲ ನಿಕಲ್ ಮುಂಚಿದ ಪೊಡಿ ಕಲರ್ ಬೋಡಂಡ ಬೇತೆಲ್ಲ ಪಾಡೊಲಿ. ಎಂಕುಲು ಅವು ಪೂರ ದಾಲ ಪಾಡ್ದು, ಎಂಕುಲು ಒಂಜೇ ಟೈಪ್ದ ಮುಂಚಿದ ಪೊಡಿ ಪಾಡ್ದಿನ. ಅಂಚ ಅದು ಕಲರ್ ಮಸ್ತ್ ಕೆಂಪು ಬೈದಜಿ. ಅವು ಮಸ್ತ್ ಕೆಂಪು ಬತ್ತಂಡ ನನಲ ತೂವರೆಗ್ ಬಾರಿ ಲಾಯ್ಕ್ ತೋಜು. ಟೇಸ್ಟ್ ಸೇಮೇ. ಟೇಸ್ಟ್ ಲಾಯ್ಕ್ ಉಂಡು. ಟೇಸ್ಟ್ ಒಂದು ಮಸ್ತ್ ಲಾಯ್ಕ್ ಆತುಂಡು. ಅಂಚ ಟ್ರೈ ಮಲ್ಪುಲೆ ನಿಕಲ್ಲ. ಬೊಕ್ಕ ಕಮೆಂಟ್ ಪನ್ನೆ ಎಂಚ ಆತನ್ ಬಂದು. ನನ ನಮ್ಮ ವನಸ್ ಮಲ್ಪಗತ. ಎಂಕಲ್ ವನಸ್ ಮಲ್ಪ. ನನ್ನ ನೆಕ್ಸ್ಟ್ ವೀಡಿಯೋ ತಿಕ್ಕಗ. ವೀಡಿಯೋ ಇಷ್ಟ ಆಂಡಲ, ಇಷ್ಟ ಆಯ್ಜಿಡಲ ಕಮೆಂಟ್ ಪನ್ಲೆ. ಅಂಚನೆ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ತಿತ್ತು ಜಡ ಸಬ್ಸ್ಕ್ರೈಬ್ ಮಲ್ಪಲೆ. ನನ್ನ ನೆಕ್ಸ್ಟ್ ವೀಡಿಯೋ ತಿಕ್ಕಗ, ಅದ ಮುಟ್ಟ. ಬಾಯ್. ಬಾಯ್ ಬಾಯ್. ಒಳ್ಳೆ ತಚ್ಚು ಖಾಲಿ ಬಾಯ್ ಬಾಯ್ ಸಾಂಗ್ ಮಾತ್ರ. ಹಾಂ. ಓಲ್ ಬಾಯ್ ಬಾಯ್. ತೋಜಿತ್ತಿಲ್ಲ. ಹ್ಞೂ.